ಕೈ ಶೇಕಂಡ ಪೋಂಡದೆ. ಮುಗುರು ಮಲ್ಲಿಗೆ ಪೊನ್ನು ಮಾಲಿನಿ. ನಮಸ್ತೆ. ನಮಸ್ತೆ. ಯಾರು ಗೊತ್ತಾನ? ಪೊರ್ಲುದ ಪಣ್ಣು. ಕೊರ್ಲದ ಪಣ್ಣಂತು ಸರಿ ತುಲೆ ಏರ್ನು ಗೊತ್ತಾನ? ಏತು ತುಂಡಲ ಅತ್ತೆ ಬಾರಿ ಪೊರ್ಲುದ ಪಣ್ಣು. ಗೊತ್ತಾಯ್ತಾ? ಇಜ್ಜಿ. ಇಂದೇ ಓ ಮುಲ್ಪ ಮುರಾಣಿ ಆಟದಲ್ಪ ಈರಂಗಿ ಚರ್ಮುರಿ ದೆತ್ತು ಕೊರ್ದು ಪನ್ನಿ ಎಲ್ಲ ಪಗೆಲ್ದ ತಿಕ್ಕಲ ನಮ್ಮ ತಿರ್ಗೇರೆ ಪೋಯಿ ಪನ್ನಿ. ಏಪ? ಮುರಾಣಿ ಆಟದಲ್ಪ. ಯಾನ ನೀ ರಜೆ ಬಂದೆ. ಇಜ್ಜಿರ್ ಬೈದಾರ್. ಜನ ಜನ ಬೇತೆ. ಹಾ ಬೇತತ್ತು ಈರೆ. ಗೊತ್ತಾಯ್ತಾ? ಸರಿ ತುಲೆ ಯಾನತೆ ಮಾದೇಸಿ. ಓ ಮಾದೇಸಿ. ಓ ಅಂದತ್ತ ಮರೆ ಈ ಮರೆ ಮಾದೇಶ ಸೈತ್. ಇತ್ತೆ ಪೊಣ್ಣು ಆನಂದ್ ಗೊತ್ತಾಗ್ಬಿಟ್ಟಿಗೆ ಸಾಹಿತ್ಯ ಪೋಯಾರೆ ಅದೇ ಪೊಣ್ಣು ನನ್ನದು ಕಾಕಾಜಿನ ಬರೆದ ಅಪ್ಪ ಗಂಟೆ ಮಾಡಿದ್ದು ಕೊಡ್ತಾರು 9 4 8 3 ಬಂಡದ ಬರೆದಿ ಸಂಜೆ 7ರಿಂದ ಮತ್ತೆ ಆಯ್ತಾ ಅಷ್ಟೊತ್ತು ಮಲಗಿರ್ತೇನೆ ಹೆಂಡತಿಗೆ ಗೊತ್ತಾದ್ರೆ ಕಷ್ಟ ಅಂತ ಅಂಚಿನ ನರಮನಿ ಮಾರಿ ಆನ್ಲೆ ಆನ್ಲೆ ಬೆಂಬಲ ಇಜ್ಜ ಮಾರೆ ಅವತ್ತಿ ವೇಷ ಎಂತ ಬಾರಿ ಮತ್ತೆ ಬಾಡ ಕಣತೀನಿ ನಿನ್ನ ಅಳತೆ ಗಂಡ ಎನ್ನಾಳತೆ ಗಾತ್ರ ಮೈಸಾಸುರ ಬಣ್ಣಗೆ ಹಂಗೆ ಇನ್ನು ಪರ್ತಿಗೆ ನಾನು ಎಲ್ಲೇ ಮತ್ತೆ ಪಾಡ ಇಂದೇ ಶ್ರೀವೇಶ ಮಾತ ಆಯ್ ಬುಕ್ಕ ಅವರ ಕನ್ನಡಿದ ಎದುರು ಮೋನೆಂತ ಯಾನ ತೂನಾಗ ಎಂಕೆ ಅವರ ಮಾದೇಶ ನಿಕ್ಕಂಚಾಡ ದಾದ ಸುಖ ಮಾರಾಯ ತೂಪುನಗಲ ಗಂಡ ನಿಕ್ಕದ ಲಾಭ ಎಂಚಿನ ಲಾಭ ಒರೋಣೆ ಐನು ದಂಡ ಐನದು ಐನೂದ ಮಾದೇಶ ಮಾದೇಶ ಏನ್ ಕೊರಿಯರಿ? ಇಲ್ಲೇ ಅವು ಆ ಜನ ಅಲ್ಪ ಉಜ್ಜಿರೇಡೊಂಜಿ ಜನ ಚಿಟಿಗಂಟ ಭಟ್ರಂದುಲ್ಲೇರು ಗೊತ್ತಿಲ್ಲ ಸಾಧಾರಣ ಬೋಲ್ದುಲ್ಲೇರು ಅಂದು ಆ ಜನ ಆತ ಅವು ನೆತ್ತೆರೋಯ್ತನ ದುಡ್ಡು ನೆತ್ತೆರ್ ಬೆತ್ತದ ಬಾರಿ ಸಾಂಪುನ ದುಡ್ಡು ಉಂಡು ಆ ಜನ ಕೊರ್ನಿ ಐನು ದೌಲ ಮೈತದು ಕೊರ್ದು ಕುಡಂಜಿ ತೊಟ್ಟೆಗಂತ ತಿಂಡಿ ಕೊಡ್ತು ಕೊಡ್ತೇನೆ ತಿಂಡಿ ಕೊಡ್ತು ಬಂದೇನೆ ಯಾರಿಗೂ ತೋರಿಸ್ಬೇಡ ಆಯ್ತಾ. ಇಲ್ಲಿ ಕೆಲವರು ರೊಕ್ಕ ಸರಿತಾರೆ ಮುಂಡಾಸಿಟ್ಟು ಕನ್ನಡ ಇಟ್ಟುಕೊಂಡು ಕನ್ನಡಕ್ಕೆ ಇಟ್ಟುಕೊಂಡು ಅವರು ಕದೀತಾರೆ ತೋರಿಸ್ಬೇಡ ಅಂತ. ನಮ್ಮೇಟ ಅವು ಮುಂಡಾಸ್ತಿದ್ದು ಕನ್ನಡ ಕದೀಪುನ ಏರು ರೊಕ್ಕ ಸೇರಿದೆ ಸ್ವಲ್ಪ ನಂದನೇನು ಬಂದ ಬೇಜಾರು ಮಾಡ್ಕೊಡ್ತಿ ಬತ್ತಲ ಚೂರು ಬೇಗ ಆತನ ಚೂರು ಜೆತೊಂಟೆ ನಿಮಗೆ ಕರಿಗೆ ನಾನು ಎಂತ ಬರ್ತೇನೆ. ಕಲ್ಪನೆ ಕೂಟದು ಬಲ್ಲಗ ಮಾಬಲ ಪೊರ್ಲುದ ಪೊಣ್ಣನು ಮಲೆ ಬರುವುದ ಬಣ್ಣದ ಮರ್ಲುವೆ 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 ಗಮ ಗಮ ಪರಿಮಳ ದಾದನ ಮಲ್ಲನ ತೂಕನೆ ಉತ್ತಾಯೆ ಕಲ್ಲನೆ ಗುಡ್ಡಲು ಬಣ್ಣ ಗಮ ಮಲೆ ಬರುವುದ ಬಣ್ಣದ ಉದಾಯಿ ಮರ್ಲುವೆ ಗಮ ಗಮ ಪರಿಮಳ ದಾದನ ಮಲ್ಲನ ತೂಕನೆ ತೂವಿ ದೂರುಡು ತೂವಿ ದೂರುಡು ಗೋಣಿ ಮಾರುಲಿ ಯಾನೆಂಚಿನ ಮೈಸಾಸುರ ಮಲ್ಪಣೇನ ಗೋಣೆತ್ತಿ ಅವು ಜಾನಿಂದ ಮಲ್ಪಲೇನು ಒಂಜಿ ಬದಲ್ತು ಅವು ಬರದಿನ ಬರೇಂದಿನ ಮನ್ಪುಂಡೇರು ಮುಳು ಬರೇಂದಿನ ಪಂಡದು ಪೋಪುಜಾರ ಸಮತೆ ಅನ್ಪುಗ ಈ ಪೊಣ್ಯಂಕ ತಾಗಂಡ ಎನ್ನ ಸಂಬಳೊಡು ಇನಿತ್ತೆಡ್ ಐನು ದೀರೆ ಕೋರಿಗೆ ದುಡ್ಡು ಕಟ್ಟುಟ ಮಾರ್ರೆ. ನಿಗಂಟು ಐನು ತಾಗ ತಾಗ ಅಕಲೆ ಪಂಡು ದುಡ್ಡು ಕೊಡ್ಲಿ ಐಟ್ಲ ಬರೋಣ ಏತ್ ಹೇಳು? ಜಾಡೆ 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 ಬಾಬುಲಿ ಏತ್ ಜಾನೆ ಎಲ್ಲ ತಿಕ್ಕುಡು ಐನುದೇ ಒಂದು ಜಾನೆ ಅವು. 25 ಆಯುತು ಬಾರಿ ಮಲ್ಲುವೆ ಕಾಯು ಸೇಬಿದ ಕಾಯಿ ಸೇಬುದ ಅತ್ತು ಪಂಡು ಸೇಬುದ ಕಾಯು ಸೇಬಿದ ನಾಯಿ ಸೇಬುದ ಒಂದು ನಾಯಿ ಸೇಬು ಉಂಡೆ ಅವು ಆರು ಬಣ್ಣೆ ಕಾಯಿ ಸೇಬು ಕಾಯಿ ಸೇಬು ಕಾಯು ಸೇಬಿದ ತಿಳಿತದು ತಿಳಿತದು ಏನ್ ನಿನ್ನ ಕುಟುಂಬದಾಗಲು ತೀರುವೈನಾಗಲು ಮೇಯ್ಟು ಅತ್ತನ್ನ ಅವು ಪುರ ತೆಲಿತೆ ಕಿಸ್ಕ ಪಿಸ್ತಾ ಅತ್ತು ಬಾದಾಮಿ ಕೃಷ್ಣ ಕಿಸ್ಕ ಕಾಯು ಸೇಬಿದ ಕಿಸ್ಕ ತಿಳಿತದು ಬಾಯಿ ಬುಡುವೆ ಆ ಆ ಆ ಆ ಆ ಸೇಬು ಬಿಡು. ಅವು ಎಂಗಾಡಿಗೆ ಕನ್ನಡ ಪೋಯಿ ನಿಂಬೇರೆ ಹೌದೇ ಅವು ಇಮಾನ್ ಪಡುತ್ತೆ ಈಮಾನ್ ಪೋಯಿನತ್ತವು ಅವು ಆತದ ಐದು ಮಲ್ಲ ಹೋಯ್ನ ಎಂಗಾಡಿಗೆ ಕನ್ನಡ ಪೋಯಿ ಕಣ್ಣು ಅಡ್ಡವನ ಇದು ನೀಟ್ ಹೋಗುದಿಲ್ಲ ಸುರುಡು ಸುರುಡು ಎಲ್ಲಿ ಈ ಮೂರ್ನಲ್ತ ಎಂಕಲ ಶುರು ಮಾಡ್ತೇವೆ ಬಚ್ಚಿ ಅಂದೆ ಈ ಕುಳ್ಳತ್ತ ಇದದ ದುರ್ಸುದಿಕ್ಕು ಅಸ್ಯ ಕುಲ್ಲು ಏ ಬರಿಪೆ ಕಾಂಡೆ ಬೇರ್ ಮನೆ ಕೊಡಪ್ಪನ ಸ್ವರ ಬರ್ತೀನಿ ಚಾ ಅಲ್ಪಡ್ತಿ ಪುನಃ ಆ ದಿನೇಶ ದಿನೇಶ ಬರ್ಲೆ ಅಮ್ಮ ಪತನ ಯಾ ಬರ್ಪೆ ಏ ಸಪೂರತೆ ಮೇರೆ ದಾನ ಯಾವುದು ಅಣ್ಣ ಅಣ್ಣ ಈಗಲೂ ಈಗಲೂ ಪತನ ಅದಣ್ಣ ಆತ ಜೀವನ ಚೂರು ಅಲ್ಲ ನೇಯ್ದು ಎಬ್ರಿಗೂ ಹೋದ ಅವಳು ಕಟ್ಟೆಡು ಕುಲೊಂದೇ ಮಾತೇನೆ ಅಂತ ಆಯ್ ಅಲ್ಪ ಊರಿಗೆ ಮಾರಾಯ, ಛೆ. ನಾನು ರಜೆ ಗಂಟೆ ಅಭ್ಯಾಸ ಮಾತ್ರ ಹೋಯ್ತದ ಕಾಟದ ಯಾನು ಕಟ್ಟಿನಿ ಹಾ. ಒಯ್ತೀನಿ ಅಷ್ಟು ಮಾತ್ರ ಅರೆಗೆ ಅನ್ನ ಒಯ್ಪಟ್ಟಿಗೆ ಇದನ್ನ ಒಂಚೂರು ಸಲ ನಲಿಪುನ್ನ ಮೇನಕೆ ಬಲಬಲ ಚಾಂದ್ರಿಕೆ ನಲಿಪುನ್ನ ಮೇನಕೆ ಬಲಬಲ ಚಾಂದ್ರಿಕೆ ಚಲಿ ಚಲಿಯ ಪಂಡುಯ ನಲಿಪುನ್ನ ಮೇನಕೆ ನಲಿಪುನ್ನ ಮೇನಕೆ ಬಲ ಬಲ ಚಾಂದ್ರಿಕೆ ಬಲ ಬಲ ಚಾಂದ್ರಿಕೆ ನಲಿಪುನ್ನ ಮೇನಕೆ ನಲಿಪುನ್ನ ಮೇನಕೆ ಬಲ ಬಲ ಯೋ ನಿಕ್ಕೇನೆ ಆ ಮಾರ್ನೇಮಿ ತರಬೇತಿ ಮಾರಿ ಸೀರಿಯಸ್ ಬಾಬಾ ಎನ್ನ ಎನ್ನ ಪದ ಅಲ್ಲಾಯ್ತು ಅನ್ನಿಲ್ಲ ಮಕ್ಕ ನೆನಪು ನಿನ್ನೆ ಗಿಳಿತಾ ಸಮಯ ನಲಿಪುನ್ನ ಮೇನಕೆ ಬಲ ಬಲ ಚಾಂದ್ರಿಕೆ ಚರಿತೆಯ ಪುಂಡುಯ ಕಿಲ ಕಿಲ ತಿಳಿತದೆ ಕಟ್ಟಿಲ್ಲ ಕಿಲ ಕಿಲ ತಿಳಿತದೆ ಐನಿಲ್ಲ ಕಿಲ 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 ತಿಳಿತದೆ ಬಲ ಸುಖ ಕೊಲ್ಲಯ ಈ ಬಲ ಸುಖ ಕೊಲ್ಲಯ ತೋಂ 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 ತಿರನನ ತೋಂ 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 ಹೌದು ಹೌದು అని దయ్యాలు భూతాలు దేవి లేదు అన్నీ అబద్ధం పోరా నాయన ಮಲಯ ಕೈ ತಡೆ ಬಲಗೆ ಈ ಒಡಿಗೆ ಬಲ ಈ ಪೋ ಕಿಲ ಕಿಲ ತಿಳಿತದು ಬಲ ಸುಖ ಕೊಲ್ಲಯ ಸಲಿಗೆಡೆಯಂಗಿದೆಯ ನನಗುಂದ ಮೇಡಗೆ ಬಲ ಬಲ ಚಾಂದ್ರಿಕೆ ಚಲಿ ಚಲಿಯ ಬಲಯ ಕೈ ತಡೆ ಬಲ ಈ ಅಟ್ಟೆ ಕಾಗದನ್ನೇ ಒಂದು ಐನಾ ತಪಾಟ್ ಈಗ ಸುಮಾರು ಬೊಕ್ಕದ ಪದ್ರ ಅಂತ ಸೀದಾ ಎಬ್ರಿ ಅಕ್ಕಡ ಅವನೇ ಬೊಕ್ಕದ ಒಂದು ತಾಕಣಿಗಳ ಆಟ ಆಡ್ತಿದ್ದೇನೆ ಓ ಪರ್ಲಕಂಠದ ಮುನ್ನ ಎಣ್ಣ ಅಮ್ಮೇರ್ನ ಹಿಡ್ದಿಲ್ಲ ಬರು ಅಮ್ಮೇರು ಇರ್ತದೆ ಕಜಿಪ್ಪುಗ ಓ ಎನ್ನ ಪಾಲದ ಚಂದ್ರಿಕಾ ಚಂದ್ರಿಕಾ ಚಂದ್ರಲೆ ಪನ್ನ ಮೌನೆತ್ತಿನ ಪೊಣ್ಣು ಯಾನ ಬಣ್ಣ ಊರು ನಂತೂರು ನಂತರ ಕೈತಾರ ಒಂದು ಬಾರಿ ಪೊರ್ಲುಲ್ಲ ಆಂಡ ನಿನ್ನಂತೂನ ಕೊಂಚ ಖುಷಿ ಆಂಡ ಅದೇ ಬೇಜಾರ್ಲ ಬೊಕ ಇಂಚಿನ ಅವು ಕೂಜಲ್ತುಲ್ಲ ಪರ ಇಲ್ಲದ ಮೊಳ್ಳಿ ಲಕ್ಕಲೆಕ ಅವನ ಕುಜಾಲ್ ಕಪ್ಪುತ್ತಿನ ಬೇರೆ ಒಂಚೂರು ಮದ್ರಂಗಿ ಬಾರ್ದು ಕೆಂಪು ಮಾಲ್ತೀನ ಅಯ್ಯೋ ಅಲ್ಲ ಬೊಕ ಬೊಟ್ಟು ಬೊಟ್ಟು ಹಾ ಬೆಂದದ ಮಂಡೆ ನಾನು ಬೆಂದಿದ್ದ ಮಂಡೆ ಹಿಡ್ದು ಕಣಪ್ಪ ಅಂದು ಆ ಬಂಡ ಬೇರೆ ಇತ್ತ ಈ ಪ್ರಾಯದ ಪಂಜನಕ್ಕೆ ಮತ್ತೆ ತುಂಬ ಬೊಟ್ಟು ಬಾಡು ಅಂತ ಹೇಳ್ತಿ ಇಂತ ಅಂಟು ಬಾರ್ದು ಕುಂಕುಮ ಬಾರ್ದು ಇತ್ತ ಉಚ್ಚತಿ ಉಚ್ಚ ಬೇಗಾರ್ನ ಕಣ್ಣುಗಾರಿನಾಗ ಕಣ್ಣು ಉರಿಯುಂಡು ಐಕೆ ಉಚ್ಚ ಇತ್ತದ ಬಾರಿ ಪೊರ್ಲದ ಬೊಟ್ಟತಿ ಅವು ಗಾಡಿದ ಚಕ್ರದ ಗಾಳಿ ಬಣ್ಣ ಒಂಜಿ ಲಕ್ಕದ ಪತ್ತದ ಉರ್ದು ಅಂತೀರಿ ಅಂಚಿತ್ತನ ಬೈದಿನ ಹಾ ಅವು ಇತ್ತಿತ್ ಮಲ್ಲ ಒರಂಟು ಕೆಂಪು ಉಪ್ಪುಂಡು ಒರಂಟು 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 round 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 ಅವೇ ಒರಂಟು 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 ರೌಂಡ್ ರೌಂಡ್ ಉರುಂಟೆ ಅವೇ ಉರುಂಟು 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 ರೌಂಡ್ ರೌಂಡ್ ಚಕ್ರದ ಲೆಕ್ಕ ಮಾರ ಚಕ್ರದ ಲೆಕ್ಕ ಇಪ್ಪುಂಡು ಅವ ಒಂಜಿ ತೊಟ್ಟೆ ಅಡಿ ಬರ್ಪುಂಡು ಐದು ಲಕ್ಕ ಅವನು ಮುಂಡೋಗು ಪತ್ತಾವನು ಕೂರ್ತುನು ಬೊಕ ಮೋನೆದ ಕೆರ್ಪೊಂಡ ಮುಂಡೋರ್ದು ಲಕ್ಕ ಅವನು ಬೆಂದಿದ್ದ ಮಂಡೆ ಪಟ್ಟವನು ಮೋನೆ ದಕ್ಕದ ಬೆಟ್ಟಿಗೆ ಮಂಡೆ ಲಕ್ಕ ಅವನು ಮುಂಡೋಗು ಪತ್ತಾವನು ಮುಖ ಉಳಾಯ್ಬೋದು ಮುಂಡಾಡ್ದು ಲಕ್ಕ ಅವನು ಕನ್ನಡಿಗೆ ಪತ್ತಾವನು ಮುಖ ಒಂಜಿ ರಡ್ಡು ಮೂಜಿ ಬಗೆತ ಬೊಲ್ತದ ಮತ್ತೆ ತೊಡೆ ಪೆರಣ್ಣು ಮೋನೆಗೆ ರಡ್ಡು ಮೂಜಿ ಬಗಿತ ಐದು ದಪ್ಪೋಡು ಸುಣ್ಣನೆ ಹೊರ್ರಾಪುಜ ಅವು ಕಂಡಾಟೆ ಬೊಲ್ದಾಪುಂಡು ಕೈ ಬೇತೆ ಮೋನೆ ಬೇತೆ ತೋಡು ಅಂಚ ಮೋನೆಗೆ ಒಂಜಿ ಎರಡು ಮೂಜಿ ಬಗೆತ ಬಾರ್ದು ಐದು ಮುಖ ಕನ್ನಡಿ ಹಿಡ್ದು ಲಾಕ್ ಅವನು ಮುಂಡೋಗು ಪತ್ತಾವನು ಇಂದು ಎಡ್ಡೆ ಲಾಕ್ ಅವನು ಪಾತಾವನು ಊಟವನು ಅವು ಉರುಂಟು ಉರುಂಟು ರೌಂಡ್ ಗೊತ್ತಾನು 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 ಲಾಕ್ ಅವನು ಪಾತಾವನು ಇಂದು ಕಾಚಿ ಕಾಜಿ ಕುಪ್ಪಿದ ಬೇರೆ ಕಂಡಿದ್ದುಂಡು ನಿಗ್ಲು ಕುಪ್ಪಿದ್ದೇನೆ ಕಂಡಿದ್ದು ಕಾಜಿ ಅವೇ ಬೊಕ ಸೀರೆದಾನೆ ಸಾರಿ ತುತ್ತರ ಆಪುಜ ಎಂಚ ಸರಿ ಈ ತುತ್ತರ ಆಪುಜಿ ಸೀರೆ ಆಂಡ ಒಂಜಿ ಸಮಾಧಾನ ಮುಂಕುದವ ನೀಲ ಮಾರಾಯ್ತು ಜನ ಅವ್ವ ಉಂಡು ಸಮಾಧಾನ ಆಗ್ತದೆ ನಾವು ಹೊಟ್ಟೆ ಚಿತ್ತೆ ಕೆಲವು ಪಣ್ಣು ಅಂತೇನೆ ಹೊಟ್ಟೆ ಅಂತ ಇಂಚದೆ ಅಲ್ಲ ಮುಂಕು ಹೊಟ್ಟೆ ಭಯ ಸನ್ನಿ ಅಂಚ ಆಂಡ ಎಂಕ್ ಬಾರಿ ಬೇಜಾರ್ ದೇವತನ ನಮ್ಮ ಒಂಜಿ ಭವ್ಯ ಭಾರತದ ಪೊಂಜೋಕುಲು ಪಂಡ ಅವಳ ತುಳುನಾಡ್ದ ಪೊಂಜೋನಕುಲು ತೂನಗನೇ ಗೊತ್ತಾಪುಂಡು ಅವು ಕೂದಲು ಕಟ್ಟದು ಪೂ ದೀದು ಬುಟ್ಟು ಪಾರ್ದು ಕೈ ನಿಲಿಕೆ ಕುಪ್ಪಿದ ಕಾಜಿ ದೀದು ಸೀರೆ ತುತ್ತುದು ನೆರಿ ಪತ್ತದು ಆ ಒಂಜಿ ಆನೆ ನಡಕೆಡು ಬಣ್ಣಗುಂಡತ್ತ ಸಾಕ್ಷಾತ್ ಮಹಾಲಕ್ಷ್ಮಿ ಬತ್ತಲೆ ಕತೋಜುಂಡು ತೂನಗ ಕೈ ಮುಗಿಕಾಂದು ತೋಜುಂಡು ಇಂಚಿನೇನು ಮಾತ ತೂನಗ ಕೈ ಪಾಡ್ದು ವೈಪುಗಂದೆ ಏಪಲ ಸುತ್ತೈತ ತೂನಗ ಮನಸ್ಸು ಅರಲ್ಲೋಡು ಮನಸ್ಸು ಕೆರಲ್ ಎರಲ್ಲ ನೀರು ಬಣ್ಣಂಚನೆ ಪೊಣ್ಣುಲು ಬಾರಿ ಬೊರ್ಲುಡು ತಾರೆ ಬರ್ಚಿದ್ದು ಪೂದಿ ಒಂದು ಸೀರೆ ತುತ್ತೊಂಬತ್ತನದಾದ ಬದಲಾವಣೆ ನಮ್ಮ ಏತೋ ವರ್ಷದ ಒಂಜಿ ಕಣ ಎತ್ತಿನ ರಾಮರಾಜ್ಯ ಅವಡು ರಾಮರಾಜ್ಯ ಅವಡು ಐಕ್ ಅವು ರಾಮರಾಜ್ಯ ಅವಡುಂಡ ನಮ್ಮ ಸಂಸ್ಕೃತಿದ ಪ್ರತೀಕ ಏರುಂದಿಗೆ ನಮ್ಮ ಅಪ್ಪೆಲ್ಲು ಪೊಂಜೋನಕ್ಲು ಪೊಂಜೋಕುಳು ಅಕ್ಲು ಏಪ ಸರಿಯಾರ ಆನಿಗೆ ರಾಮರಾಜ್ಯ ಆನಂದೇ ಲೆಕ್ಕ ಓ ಯಜಮಾನ್ರೆ ಮೂಜು ವರ್ಷದಿಂದ ಯಾನ್ಲಂದ್ರೆ ಜಾಗಡಂತ ಒಂದು ಐನೇ ಬ್ಯಾಗ್ ನಮ್ಮ ಪೊನ್ನುಳು ಸಮಾವಡು ನಮ್ಮ ದೇಶ ರಾಮರಾಜ್ಯಾಪನು ಪೊನ್ನುಳು ಸಮಾವಡು ರಾಮರಾಜ್ಯಾಪನು ಮುಕ್ಕಳೋಸಿ ಪೊನ್ನುಳು ಸಮಾಯನ್ನ ರಾಮರಾಜ್ಯಾಪನ ತೋದಿದ್ದೀನಿ ಹೌದೇ ಈ ಸರ್ತಿ ಜವನೇರೆ ಗೊಂಚೂರು ಪಾನ ಹೊಡೆದಿಲ್ಲ ಪನ್ನಡಿ ಬೇರೆ ಪಾನು ಪಾನು ಎಲ್ಲ ಹೆಚ್ಚಿಗೆ ಮೆಂಡೆ ಎಲ್ಲ ಬದಲ್ಪುಗ ತುಲೆನ ನಮ್ಮ ಪೊನ್ನುಳು ಸರಿಯಾಗಿ ಬೆಟ್ಟಿಗೆ ನಮ್ಮ ದೇಶ ರಾಮರಾಜ್ಯಾಪುಜಿ ಒಂತೆ ನಮ್ಮ ಹಿಂದೂ ಧರ್ಮದ ಆಣುಲ್ಲ ಸಮಾವಡು ಅವಾಗ ಆಡುಳು ಸಮ ಇದ್ದೀರ ಸಮ ಇದ್ದೀರ್ನತ್ತು ಕೆಲವು ಜನ ನನಲ ಸಮಾವಡು ಎಂಚ ಅಣ್ಣ ತುಲೆ ನಮ್ಮ ಹಿಂದೂ ಧರ್ಮದ ಇತ್ತು ಬಾರಿ ಮಲ್ಲೊಂದು ಅಪಪ್ರಚಾರ ಉಂಟು ಹಿಂದೂ ಪಣ್ಣುಲು ಬಜ್ಜೆ ಕಲ್ವಣಕ್ಕನೊಟ್ಟಿಗೆ ಬೆಳಿತೇವೆ ಬೈತೇರಿ ಹಿಂದೂ ಪಣ್ಣುಲು ಬೆತ್ತ ಕಲ್ವಣಕ್ಕನೊಟ್ಟಿಗೆ ಬೆಳಿತೇವೆ ಬೈತೇರಿ ಹಿಂದೂ ಪಣ್ಣುಲು ನನಂಜಿ ಧರ್ಮದಾಯನೊಟ್ಟಿಗೆ ಬೆಳಿತೇರಿ ಬಾರಿ ಬೇಜಾರ್ ದೇಶ ಅಂದ್ರೆ ರಡ್ಡು ಪಣ್ಣುಲು ಮೂಜಿ ಜವಣಿಯರ್ ನೊಟ್ಟು ಓಲ ಒಂಜಿ ದಿಕ್ಕಡು ತಿಕ್ಕದು ಮುರಿಯರು ಅಂದು ಮಾರ ಅಣ್ಣ ನಮ್ಮ ಪಣ್ಣುಲು ನನಂಜಿ ಧರ್ಮದಾಯನೊಟ್ಟಿಗೆ ದಾಯ ಪೋಯರಿ ನಮ್ಮ ಪಣ್ಣುಲು ನನಂಜಿ ಧರ್ಮದಾಯನೊಟ್ಟಿಗೆ ದಾಯ ಪೋಯರಿ ದಾಯ ಪೋಯರು ಒಂದು ನಮ್ಮ ಗಂಭೀರವಾದ ಆಲೋಚನೆ ಮಲ್ಪಡ ವಿಷಯ ನಮ್ಮ ಧರ್ಮದ ಪಣ್ಣುಲು ಕುಡರಿಯನ್ನು ಧರ್ಮದಾಯನೊಟ್ಟಿಗೆ ದಾಯ ಪೋಯರ್ ಪಂಡ ನಮ್ಮ ಜವನಿರ್ನ ಗಂಗಸರದ ಮೂರಿರ್ದು ಅಕಲ ಪುಸ್ಕು ಪುಸ್ಕುದ ಪರಿಮಳ ಒಂದು ಲಕೊಂಡೊಟ್ಟಿಗೆ ಬಲಿತೀರಿ ಚಪ್ಪಾಳೆ ಬಿಟ್ಟುನ ತನ್ನ ಜವನಿರ್ ಚೂರು ಆಲೋಚನೆ ಮಲ್ಪಡು ತುಲೆ ನನ್ನ ಕೆಲವು ತಿಂಗಳು ಬಂದ್ಪೇರಿ ನಮ್ಮ ಪೊಣ್ಣ ನಾಯಿ ತೂಯಿನಿ ನಮ್ಮ ಪೊಣ್ಣನು ಬಿಯ ತೂಯಿನಿ ಮುರ ನಿಂಚು ಅಲ್ಪರಿ ಸಂತೆ ತರದೆತ್ತು ತೂಯಿ ನಮ್ಮ ಪೊಣ್ಣನು ತೂಯಿ ಆಯ ತರದೆತ್ತು ದಾಯ ತೂಯಿ ನಮ್ಮ ಜವನರಿಗೆ ಬುಲ್ಯ ಕಾಂಡನೆ ತರದೆರ್ಪೇರ ಬುಕಾಯ ತರದೆತ್ತು ತೂವಂದೆ ಕುಡುವೇನ ಮಾತೆರ ಬೆನ್ಪುನಕ್ಲು ನಮ್ಮ ಮಕ್ಕಳು ಕೊಲ್ಪುಡ್ದು ಬಯ್ಯ ಮುಟ್ಟ ಬೆಂದೇರಿ ಬಯ್ಯಾಡಿ ತಿಕ್ಕಿನಂಚಿನ ದುಡ್ಡನ್ನು ಬತ್ತೊಂದು ಸುರೂಪು ಗಡಂಗಕ್ಕೆ ಪೋಯೇರಿ ಗಡಂಗಡಿ ತಿಕ್ಕಿನಟ್ಟು ಮುಕ್ಕಾಲ್ ವಾಸಿಲ ಗಡಂಗಡಿ ಮುಗಿತೇರಿ ಒರಿನೆಟ್ಟು ಜಾಲ ಜೋ ಜೋಕ್ಲೆಗೆ ತಿಂಡಿ ಬತ್ತೊಂದು ಇಲ್ಲಡೆ ಬತ್ತೆ ಆಡ ಕೇರಿಗಾನ್ಲೆ ಎಲ್ಲಿಯ ಜೋಕ್ಲೆ ಬೋಡಾಯ್ನ ಮೇದುತ್ತ ಆರೋಗ್ಯಗಾಪುಣಿನ ಕೊನೊ ಪೇರತ್ತ ಮೇದು ಕರ್ಮ ಕಾರ ಗಡ್ಡಿ ಮುರುಕು ಚಾಕುಲಿ ಮಾತ ಮಾತ ಎಬೆ ಅವು ಎಲ್ಲಿಯ ಜೋಕ್ಲೆ ಕಾಪ್ತೇತ ಎಲ್ಲೇ ಜೋಕ್ಲೆ ಕಾಯ್ದಿನ ಬ್ಯಾಗ ಚಾಕಾನ ಕಾಪುಂಡತ್ತ ಕುಡಲ ಅದೇಗಿನ ಅವಳ ಇಲ್ಲಡೆ ಎತ್ತು ಜನ ಜಾಲ್ದ ಕೊಡಿ ಗುಂಡ ಒಂಜಿ ಕಾರ್ಡು ಬುಡೆದ್ದಿ ಒಂಜಿ ಕಾರ್ಡು ಜೋಕುಲು ಬತ್ತು ಒಯ್ತೊಂಬತ್ತು ಇಲ್ಲದಲೆ ಪಾಡ್ನಂಚಿನ ಏತೋ ಹಿಂದುಲ್ನ ಇಲ್ಲಿ ನಮ್ಮ ಸಮಾಜಡು ಉಂಡು ಓಡಿಗೆತ್ತರು ನಮ್ಮ ಸುರುಕು ಸರಿಯಾವಡು ನನ್ನ ನಮ್ಮ ಕೆಲವು ಜವನಿಯರು ಸರಿಯಾವಡು ನನಾಂಡಲನ್ನು ನಮ್ಮ ಜವನಿಯರ ಪಂಪುನು ಒಂಜಿ ಎಂಚ? ಅಮಲ್ದ ಪಿರೋಡೆ ಪೋದು ಸೇರಿ ನಿಂತಾಲೆ ಒಂತೆ ಹಿಂದುತ್ವದ ಪಿರೋಡೆ ಪೋದು ಏ ಪಣಿಕಲು ಸಂಘಟನೆ ಸೇರಿರ ಶುರು ಮಾಡ್ಕೋಲಿ ಮನದಲ್ಲಿ ತನ್ನಾಟೆಗೆ ನಮ್ಮ ದೇಶ ರಾಮರಾಜ್ಯ ಆಪುಡು ಏರ್ಲ ಭಂಗ ಬರದಿಕ್ಕಿ ಭಾರಿ ಖುಷಿ ಆ. ಎಂಕ್ ವಿ ಸೈಡ್ ಭಾರಿ ಖುಷಿ ಆಂಡ್ ಬೊಕ್ಕ? ಎಂಕ್ ನಿಜವತ್ ನಿಕ್ಕು ಬೋಲನ್ನ ಇಂಚ ವೇದಿಕೆ ತಿಕ್ಕಂಡ ದಿನ ಕೊಂತಂತೆ ಕೊಡ್ತು ನೀನು ಪಾತೇರ್ಪಕಂಡ ಹೊನ್ನೋಡು ಸಮಾಚಾರ ಅಲ್ಲ ಹೊನ್ನೋಣ ಎಂಗ ಇದು ನೀನಂತದ್ದು ಆನುಡು ಆನುಡು ಆರು ಮಾಡ್ತು ಮತ್ತೆ ಪಿದಾಯಿ ದೇಶದ ಮತ ಪಾತ ಓ ಓ ಅವುಚಿ ಪಿದಾಯಿ ದೇಶದನ್ನು ಕೊಣತ್ತನೆ ಕೊಂಜೋಕುಲು ಈ ಲೆಕ್ಕ ಮಾಡು ಪಿದಾಯಿ ಊರ್ದ ಸಂಸ್ಕೃತಿ ನಮ್ಮ ಊರು ಕೊಣಪಿನ ಏರು ಏರಿ. ಈ ಲೆಕ್ಕ ಮಾಡು ಪಿದಾಯಿ ಊರ್ದ ಅಕ್ಕಳು ನಮ್ಮ ಊರ್ದಿಂದ ತೂದು ಅಕ್ಕಳು ಖುಷಿಯಾದ ಅಕ್ಕಲೆ ಏತೋ ಪಿದಾಯಿ ದೇಶದ ಅಕ್ಕಳು ಮೂಳು ಬರ್ತದೆ ಅಕ್ಕಳನ ಪೊಣ್ಣಾಗ ಹೋಮ ಹವನ ಮಲ್ತದ್ದು ತಾಲಿ ಕಟ್ಟಿನ ಉಂಟು ಏತೋ ಪಿದಾಯಿ ದೇಶದ ಅಕ್ಕಳು ನಮ್ಮ ಅಲ್ಪ ಅಲ್ಪ ಗೋಶಾಲೆ ಹಿಡಿದು ಬೇಲ ಮಲ್ತ ಉಳ್ಳೇರು ಆಂಡಲ ನಮ್ಮ ಪೊಂಜೋಕುಳು ಆ ಪಿದಾಯಿ ಊರ್ದ ತೂದು ಐನೇ ಪಾಡ್ರ ಶುರು ಮಾಡ್ತೇವೆ ನಮ್ಮ ಬುಳೆಯಿಲೆ ಕೊನೆ ನಮ್ಮ ತುತ್ತೈತ ಬುಳೆವಡು ನಮ್ಮ ಆಚಾರ ವಿಚಾರಡು ಬುಳೆ ಪೌಡು ನಮ್ಮ ಬುಳೆಯಿಲೆ ಕೋಣೆ ತುತ್ತೈತ ಪುರ ತುಂಡು ತುಂಡ ಒಂದು ಬರ್ರ ಶುರುವಾಂಡು ಈ ಕಂಡ ನಂಬ ಮುಲ್ಪಾಡ್ದು ಇಡೆ ಮುಟ್ಟ ಪರಿದು ಪೊಳ್ಳುನ್ಯಾಗ ಪುರ್ಸೊತ್ತಿ ಜಾತ ಮುಕ್ಕಳಿಗೆ ಗಾಳಿ ಬರಿಯರ್ ನನ್ನ ಅಂದಾಜಾಪು ಅವ ಪಿರಾದ ಪಿರಾವ್ಗೆ ಎದುರ್ದ ಎದುರಿಗೆ ಬಾಕ ಕಂಡಿಗೆ ಬಾಕಿಲಿಜ್ಜೆ ಅಂಚ ಇತ್ತುನಲ ಒಂಜಿ ಉಮಿಲ್ದ ಬಲೆನು ಪೊಲ್ಲದ ಬಾರ್ದಿಪ್ಪುರು ಬಕ ತೆಲುಪುಂದಂಡ ನೀರ್ಲಿದ ಚೋಳಿಯಲ್ಲ ಇದು ದಪ್ಪಂಡು ಕೆಲವು ದಾಲಜ್ಜಿ ತೂಪುನ್ಯಾಗ ಏಳೇಳು 14 ಲೋಕಲ ತೋಜು ಅಣ್ಣ ಅಣ್ಣ ಮದಿನಾಯಿನ ಪೊಂಜನకు ಮತ್ತೆ ಸಮೊಳ್ಳೆರ ಉದ್ದ ಕೈತ ರವಕ್ಕೆ ಬಡ್ದು ಪೊರ್ಲು ಚೀರೆ ಈ ಬಣ್ಣ ಅಂದಂದು ತೋಜುಂಡು ಅಂಡ ಅಕ್ಕಲ್ಲ ಇತ್ತೆತ್ತ ಹಾಳಾತೇನೆ ಕೆಲವು ಪೊಂಜನಕ್ಲಿಂದ ಎದುರು ತೂನಗ ಉದ್ದ ಕೈ ತರವಕ್ಕೆ ತಾನೆ ಕಾಜಿದ್ದಾನೆ ಸೀರೆ ಪೊರ್ಲುದಾನೆ ಆತು ಖುಷಿ ಆಪನು ಪಿರಾವು ತೂವಡು ಈ ಸಾಗೆಲ್ಲ ಬೆಲಿ ಬುಡುಸು ಕುಡಾಯ್ಕ ಕಂಡಿಗೆ ಬಲ್ಲು ಮಾಡ್ಲಿಕ್ಕ ನಾಲ್ ಕಂಡಿ ಬಲ್ಲು ಕಟ್ಟ್ಯಾರ ಕುಡಾಯ್ಕ time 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 ರಡ್ ರಡ್ ಮಣಿ ಏರಿಗೆ ಪಿರಾವ್ದ ತೋಜವೇರ ದೇವರಿಗೆ ಯಜಮಾನ್ರೆ ಈ ಪೊನ್ನುಲೇನ್ ಮಾತ ಬಂದು ಆನುಲು ಸಮಲ್ಲ ಇತ್ತ ಕೆಲವು ಆನುಲ್ನೆಲ್ಲ ಕಾರು ಬಣ್ಣ ಬೆಚ್ಚ ಮಲ್ತದ ತಲ್ಲಳೆ ಕಣೆ ಉಂಡು ಅವಳ ತೊಟ್ಟೆ ವಾಡಿದೆ ಜಾರು ತುಂಬ ಆನುಲ್ನೆತ ಸೊಂಟ ಅಂಜಿ ಮುಳ್ಪತ್ತನ ಸರಿ ಇತ್ತೆ ದಾಟು ಆನುಲ್ನೆತ ಸೊಂಟ ಹೋತು ನಂದು ಎಣ್ಣೆ ತೇಂದಿ ಜಾರು ಪೊನ್ನುಲೆಂತ ಜೋರ್ ಜಾರು ನನ್ ಕೂಡ ಜಾರು ಹೌದಾದತ್ತಲ್ಲ ಕೆಲವು ಹಿಂದೂ ಜವನಿಯರ್ ನೆನ್ಕಲ್ನೇಟ್ ಸೊಂಟದ ವಾಸ್ತು ಸಮಾಜ್ ವಾಸ್ತು ಸಮಾಜ ಆಗ ಗೊತ್ತು ನನ್ನ ಸಾರ್ವಜನಿಕ ಪ್ರದೇಶ ಬಿರ್ಕಣದ ಬೆಜ್ಜರ ಬಗ್ಗೆನ ವಿರೋಧಾಗ ಬ್ರಹ್ಮಾಂಡ ತೋಜಿನ ಐಕೆ ಜನ ಮೋನೆ ತರ ಕೆಲವು ಜನ ನೆಟೆ ಮತ್ತೆ ಇಂಚ ಕೆತ್ತದೆ ಮುಲ್ಪ ನಾಲು ಬರ್ರೆ ಒಯ್ಪದೆ ನಾಲು ಗಡ್ಡ ನೆಟಿ ಇಂಚ ಐನು ಕೂಡ ಕಟ್ಟಿರ ನಂದು ನಾಲು ಗಡ್ಡ ಕಣ್ಣಿಗೆ ಮೈ ಪಾಡು ಕಣ್ಣಿಗೆ ಮೈ ಪಾಡ್ದು ಗಡ್ಡ ಗುಂಡ ಗಲಾಟೆ ಅನಗ ನಮ್ಮ ಏರು ಬೇತೆ ಏರು ನಂದ ಮಂಡೆಡೆ ಬರ್ರೆ ಮುಲ್ಪ ಏರುಂಡ ನೆಟೆ ಇಂಚ ಕೆತ್ತದ ಮುಲ್ಪ ಪರಂಗಿ ಒಳಕ ಇಂಚ ಇಂಚ ಬುಡ್ಪು ಕುಡ ಮುಲ್ಪ ಬೊಂಡೋಗು ಬೀಸತಿ ಗುತ್ತಲಕ ಒಂಜಿ ಜುಟ್ಟು ಮಂಡೆ ನೇನು ಮಾತಂದು ಮಾತ ಮುಲ್ಪದನೆ ಇಪ್ಪಡಣ್ಣ ಸಂಸ್ಕೃತಿ ಮಾತಲಬಡು ಮಾತಾ ದೇಶದ ಒಂಜಿ ದಿಕ್ಕಡೆ ಇತ್ತಿನ ಮಾತ್ರ ಪೊರ್ಲು ತೋಜರೆ ಸಾಧ್ಯ ವಿಷಯ ಒಂಜಿ ಕೈತ ಐನು ಬ್ರೆಲ್ ಒಂಜೆಲೆ ಕೊಂಡ ಮಾತ ಹೆಚ್ಚು ಕಮ್ಮಿ ಇತ್ತನೇ ವಾಪಣಿ ಆಂಡ ಎಂಚೆ ಪೋಡು ಓಲಿ ಪೋಡು ಅವು ಪೋಡು ಆಂಡ ನಮ್ಮ ದೇಶದ ಸಂಸ್ಕೃತಿ ಎಂಚಿನತ್ತಲ್ಲ ನಮ್ಮ ತರಿತ ಮಿತ್ತುಪೋಡು ಪಿದಾಯಿ ದೇಶದ ಎಂಚಿನತ್ತಲ್ಲ ಬೋಡು ಮರನ್ ಪೊಡ್ದು ತಿರ್ತುಪೋಡು ಸ್ವಾಮಿ ವಿವೇಕಾನಂದರವರ ನಮ್ಮ ಮಣ್ಣದ ಬಗ್ಗೆ ಪುಗರ ಕುಡಂಜಿ ರಾಷ್ಟ್ರಕ್ಕೆ ಪೋಯರ್ಗೆ ಅಲ್ಪ ಪೋದುಂತದ ಭಾರತೀಯರಲ್ಲಿ ಎತ್ತದ ಬಂಡೇರಿ ನಿಕ್ಕಲು ಓಲುತ್ತಲ್ಲ ಭಾರತೀಯರಿ ನಿಕ್ಕಲ್ನ ಆಚಾರ ನಡೆ ನುಡಿ ಪ್ರತಿಯೊಂದಿನ ಭಾರತದ ರೀತಿ ಇಪ್ಪೋಡು ನಾನು ಮಾತೆಲ್ಲ ಕೇಳು ನಿತ್ತೇರಿ ಅಪ್ಪ ಕೊಂಚ ವಿದೇಶದ ಪೊಂಜೋಳು ಹಾಕುದಂತದ ಬಂಡಾಳ್ಗೆ ಮಾತೆರಗಳ ಇರು ಬನ್ಪರನ್ನ ಇರುಡ ಭಾರತದನೆ ಉಂಡ ಮಾತ ಆಯ್ತು ಸ್ವಾಮಿ ಬಂಡೇರಿ ತೂಲ ಯಾನು ತುತ್ರ ಮುಂಡೊಂದು ಕೇಸರಿ ಭಾರತದ ಯಾನು ಬಣ್ಣ ಅಂಗಿಂದು ಕೇಸರಿ ಭಾರತದ ಎನ್ನ ತರಕಿತ್ರ ಮುಂಡಾಸುಂದು ಕೇಸರಿ ಭಾರತದ ಯಾನು ಕೈಟು ಬತ್ತನ ದಂಡೊಂದು ಭಾರತದ ಸನ್ಯಾಸಿನಕಲು ಬರ್ತನ ದಂಡ ಅಲ್ಲಿ ಬಂಡಲು ಮಾತ ಭಾರತದ ಕಣ ಸ್ವಾಮಿಲೆ ಈರು ಉಂತನ ಭಜೆ ಅಂಕಲ ವಿದೇಶದ ಬಟ್ಟೆದ ತೋಜುಡೇರಿ ಕಾರ್ಲೆ ಎಂಚಿನ ಮುಲ್ತು ಪೋರ್ಣಕ ಒಂಜಿ ಒಲಿತ್ತ ಭಜನ ಒಂಜಿ ಪುಲ್ಲುದ ಭಜನ ಪಾತೊಂದು ಪೋತುವೇರು ಅತ್ತ ಮಾತೆರ್ಲ ಸ್ವಾಮಿಲು ಬಾಯಿ ಮುಚ್ಚಿದ್ದು ಕುಲ್ಲು ಬೇರು ನಿನ್ನೇರಿ ಆ ಪೊರ್ತುಡು ಸ್ವಾಮಿ ವಿವೇಕಾನಂದರ ಬಂಡೇರಿಗೆ ಪ್ರತಿಯೊಂದಿಲ ಗೊತ್ತು ತಿನ್ನಡಿ ಈ ತೆಲ್ಲೆ ಪ್ರಯೋಗ ಇಂಚಿತ್ತಿನ ಜಾಗಡ ಬತ್ತದ ಉಂತದಪ್ಪಯಾನೆ ತೂಲ ಭಾರತದ ಸಂಸ್ಕೃತಿ ಒಂದು ಗೊತ್ತುತ್ತದೆ ಕೇಸರಿನ ಮುಂಡಾಸರು ಕೂಡ ತರೆಟ್ಟು ಮುಂದೆ ವಿದೇಶದ ಒಂದು ಗೊತ್ತುತ್ತದೆ ಕಾರ್ದಾಡಿಕೆ ಬಾರದು ಭಜತ್ತರು ಕೂಡ ಐತ ಮಿತ್ತು ಉಂಟೊಂದೇನೆ ನಮ್ಮ ಎಂಚಿನ ನಮ್ಮ ತರೆತ ಮಿತ್ತು ಪೋಡು ಪಿದೈ ದೇಶದ ಎಂಚಿನ ಬೋಡು ಖಾರ ಮತ್ತೆ ಎಂಟು ಪೋಡು ಮಾತಲ್ಲ ನಮ್ಮಡ ಬೋಡು ಕೇಳಿ ಅಣ್ಣ ನಮ್ಮ ಜೂವರ್ಪುನಗ ನಮ್ಮ ದೇಶ ರಾಮರಾಜ್ಯ ಆಪಣಕ್ಕೆ ನಂಗೆ ಗೊತ್ತಿತ್ತು ಆಂಡ ಐನಾತ್ ಬೇಗೊಡಂಜಿ ರಾಮ ಮಂದಿರನು ತೂಪುನ ಯೋಗ ನಂಗೆ ಬರ್ಪುಂಡತೆ ಐಟ್ ನಮ್ಮ ಭಾಗ್ಯವಂತೇರ ಎಂಕ್ ಐತೆ ಖುಷಿ. ಅವು ಖಾಲಿ ನಂಗೆ ಹಿಂದುಲೆಗ್ ಖಾಲಿ ಕೈ ಮುಗ್ಗೆರ ತಕ್ಕ ರಾಮ ಮಂದಿರ ಆಂಡ ಯಾವಂದವು ರಾಷ್ಟ್ರ ಮಂದಿರ ಅವಡು, ಅಂತಾರಾಷ್ಟ್ರೀಯ ಮಂದಿರ ಅವಡು, ವಿಶ್ವ ಮಟ್ಟಡು ಹಿಂದೂ ಸನಾತನ ಸಂಸ್ಕೃತಿದ ಪ್ರತೀಕವೋ ಒಂದು ಕೇಂದ್ರ ರಾಮ ಮಂದಿರ ಲಕ್ಕದ ದೋಜೋಡು ಆಡೇನೆ ನಂಗೆ ಸಮಾಧಾನ. ನಿಜವಾದ ಖುಷಿ ಆದೆ. ಅಂದೆ ನಮ್ಮ ಕಂಡಾಟ ತುಂಬಾ ನಮ್ದು ಅಕ್ಕೆ ಬಾತೆರಲಿ ಬಾತೆರಲಿಯಪ್ಪ ಧರ್ಮದ ಬಗ್ಗೆ ನಮ್ಮ ಒಯ್ತೊಯ್ತ ಬಗ್ಗೆ ಬಾತೆರತ್ತು ಧರ್ಮದ ಬಗ್ಗೆ ಒಲ್ಪಲ ಬಾತೆರಲಿ ದಯ ಗೊತ್ತುಂಡೆ ಸ್ವಾಮಿ ವಿವೇಕಾನಂದರು ನಾನೊಂಜಿ ಪುಟ್ಟೊಟ್ಟು ಒಂಜಿ ವಿಷಯ ಪಂಚದು ಇಂಚಿ ಎಡ್ಡೆಡ್ಡೆ ಉಂಟು ಮೇರೆ ಬಾತೆರ ಅವಕಾಶ ಇದೆ. ಎಲ್ಲವೂ ಬಂದ್ಪೇರು ಎಂಚಿನ ಅನ್ಪೇರು? ಅಕಲು ಏಕಲು ದೆನ್ನೆ ಬತ್ತೇರು. ದಾದ ಅನ್ಪೇರು ಅಪ್ಪ, ನಮ್ಮ ಬೊಡ್ಚಂದ ಬಾತೆರ ಬರ್ತದೆ. ದಾದ. ತುಳೆ ಸ್ವಾಮಿಲು ದಾನೆ ಬಂಡೇರು ಗೊತ್ತುಂಡೆ ನರಮಾನ್ಯಾಯನಾಗಿ ಐಟ್ಲ ಹಿಂದೂ ಆಯ್ನಾಗಿ ಕಾಳಿ ಉಸುಳು ಅಂತನ ಮಾತ್ರ ಮರಣತ್ತೆ ನಮ್ಮ ಧರ್ಮದ ಮಿತ್ತೆ ನಮ್ಮ ಸಂಸ್ಕೃತಿದ ಮಿತ್ತ ಆಪಣಂಚಿನ ನಿರಂತರ ದಬ್ಬಾಳಿಕೆಯನ್ನು ತೂದುಲವರ ಹಿಂದೂ ಆಯ್ನಾಯ ಮಣಿಪಂದೆ ಪುಲ್ಯಂದಿತ್ತನ ನಿಜವಾಯಿನ ಮರಣ ಅವು ಆಯಾಗುದು ಶಬಾಸ್. ನಮ್ಮಂತೂ ಸರಿ ಆಗ್ತದೆ ಮುಕ್ಕಾಲು ಮುಗಿಲ್ಲ ಆ ಜೋಕುಲಾಲ್ ಒಂಚೂರು ಸರಿ ಆಗ್ನ ವಿಷಯ ಅಂದಾಯ್ನು ಗಡಿಟ್ಟು ಬೆಡಿ ಬರ್ತದೆ. ಒಂಜಿ ಒಯ್ಪೆರ ತಯಾರು ಮಾಡಿ ಹೋಯ್ತನ ಹೋಯ್ಪಾಡು ಹೋಯ್ತನ ಹೋಯ್ತು ಬರಲ್ಲ ನಂಗೆ ಭಗತ್ ಮಾಮ್ ಒಳ್ಳೆ 100 ರೂಪಾಯಿ ಏನ ಭಗತ್ ಒಂದು ನೀರೇ ಹಜಾರು ಹಜಾರ್ ವಯರ್ ಬಿಡ್ಗೆ ಸಾಂಬಾರು ಒಯ್ತಾ ಇವ ದೇವೆರ್ಲೆ ಪಂಡನ ಮನೆ ಈರು ಮತ್ತೆ ಅಂಚಿನ ಮತ್ತೆ ಕೈ ಪಾಡ್ನರತ್ತು ಈರು ಒಯ್ತಿನ ಮಾತ ಆ ವಿಷಯ ತೋಂ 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 ತಿರನನ ತಿರನನ ದಿನ ದಿನ ಇಂಚನೆ ನಾನು ಬಲಯ ಕೈ ತಡೆ ಬಲಯ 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 ಈ ಬಲಯ ಕೈ ತಡೆ ಬಲಯ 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 ಹರ ಶಂಭೋ ಶಂಕರ ಶಿವ ಶಂಕರ ಹರ ಶಂಭೋ ಶಂಕರ ಶಿವ ಶಂಕರ ವರಕೊಲ್ಲ ಶ್ರೀ ಮಂಜುನಾಥೇಶ್ವರ ವರಕೊಲ್ಲ ಶ್ರೀ ಮಂಜುನಾಥೇಶ್ವರ ಹರ ಶಂಭೋ ಶಂಕರ ಶಿವ ಶಂಕರ ವರಕೊಲ್ಲ ಶ್ರೀ ಮಂಜುನಾಥೇಶ್ವರ ಶಂಭೋ. ನೀರಿನಲ್ಲಿ ಮರಿ ಬುಗುಡು ನೀರಿನಲ್ಲಿ ಬಾತು ಕೋಲಿ ಕೊರಿಯಾ ಕೆಂಪಂಗಿ ಬೊಕ ಈ ಪ್ರಾಯದಾರಿಗೆ ಆಪುಜಿನ ಚಟ ಮಾಡದಿ ಪುಣ ಬರೀಟೆ ಬೋಪುನು ದೇವತಿನಿ ಯಾನ್ ಇಡೀಗ ಬೊಕ ಅಯ್ಯೋ ಸ್ವಾಮಿ ಏನ್ ನಾವು ಸ್ವಾಮಿ ಕೈತದಲ್ಲ ಹತ್ತದು ಸ್ವಾಮಿ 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 ಎನ್ನ ಜೀವನ ನಡೆತನ ಕಥೆ ನಾನು ದಾತಂದು ಬಗಲ ಸ್ವಾಮಿ ಈ ಆದಿಲೆಂದಾತಿಗೆ ಮೂಲು ಸ್ವಾಮಿ ಎನ್ನಾತಿಗೆ ಬತ್ತದ ಮುಲ್ಪ ಕುಂಟಾಡ್ತೊಂದು ಪಣಚಿನ ಪೊರ್ತುಡು ಪಟ್ಟ ಬಸ ನೀರು ಚಂದ್ರ ಜಾಗಡಿ ಕುಂಟೆ ಅಂತ ಆಡ್ತೀನ ಕೊಂಡಾನ್ ಚೊಂಬುಡು ಕಣ ಇದೆ ಅವು ಚಂಬುಡು ಆಡ್ತೀನ ಕುಂಟು ಅವು ಅವು ಎಲ್ಲಿ ಮೋನೆ ವಾಡ್ಲ ಸ್ವಾಮಿ ಆ ಪೊರ್ತುಡು ಓಡುತ್ತೇನೆ ದಾನ್ನ ದುಷ್ಟೆ ಬಿಯೆ ಬೇಬೆ ಕೈ ಬಿಡುತ್ತೆ ಮತ್ತದ ಎನ್ನ ಕೈತನಂತದ ಕರ್ಣ ಕಠೋರವಾಯಿನ ಒಂಜಿ ಶಬ್ದೊಂಡಿ ಪಂಡ್ರಿಯ ಸ್ವಾಮಿ ದಾನಂದು ಮಂಡೆಯ ಮಂಡೆಯಿಲಾವಿಯೋಲು ಪಂಡ್ರಿಯ ಸ್ವಾಮಿ ಎಂತ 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 ಒಂಡೆ ಇಲಾವಿಯೋಲು ಪಂಡ್ರಿಯ ಸ್ವಾಮಿ ಇಲ್ಲ ಆವ್ಯಾ ಇಲಾವಿಯೋಲು ಪಂಡ್ರಿಯ ಸ್ವಾಮಿ ಇಲಾವಿಯೋಲು ಪಂಡ್ರಿ. ಇಲಾವಿಯೋಲು ಪಂಡ್ರಿ. ಆಯ್ ಆಯ್ ಇಲ್ಲ ಆವ್ಯಾ ಬಂಡಿ ಇಲಾವಿಯೋಲು ಯಾವ ಸ್ವಾಮಿ ಸ್ವಾಮಿ ಎಂಚಿನ ಬುರ್ಚನ್ನ ಪಣ್ಣಂಬ್ಯಾಗ ಸರಿಯಾಯಿನ ಶಿಕ್ಷೆ ಕೊರ್ಲಿ ಸ್ವಾಮಿ, ಶಿಕ್ಷೆ ಕೊರ್ಲಿ. ಮೀತಿದ್ದೇನೆ ನಾದ್ರೆ. ಯಾರು ಬಲ್ಲರು ನಿನ್ನ ಭುಜಬಲದ ಪರಾಕ್ರಮವ? ಪಾಠ ಕೆಂಗಣ್ಣಿನಿಂದ ಕೆಕ್ಕರಿಸಿ ನೋಡಿದರೆ ನೀನನ್ನ ಗೆಲ್ಲಲಾರೆ. ಹೇಗೆ ನಿನ್ನ ಗಾಂಡೀವ ಹೂಳು ಪಾಶುಪದಾಸ್ತ್ರ. ಮೀನಾಕ್ಷಿ, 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 ಎಂತಹ ಮಕ್ಕಳಿಗೆ ಜನ್ಮ ಕೊಟ್ಟೆ ಮೀನಾಕ್ಷಿ! ಒಂದೊಂದು ಒಂದೊಂದು ಮುತ್ತು ಕಾಣಿ. ತಪಸ್ಸು ಮಾಡಿ ಪಡಿಬೇಕು ಇಂತ ಮಕ್ಕಳನ್ನು. ಹುಟ್ಟಿದರೆ ಕನ್ನಡವನ್ನ ಹುಟ್ಟಬೇಕು, ಮೆಟ್ಟಿದರೆ ಕನ್ನಡವನ್ನ ಮೆಟ್ಟಬೇಕು. ಬದುಕಿದು ಜಟಕ ಬಂಡಿ, ಇದು ವಿಧಿಯೋಡಿಸುವ ಬಳ್ಳಿ. ಬದುಕಿದು ಜಟಕ ಬಂಡಿ, ಇದು ವಿಧಿಯೋಡಿಸುವ. ಅವು ಹೆಚ್ಚಿನ ಮುಂದೆ ತಾಂಬೂಲ ಕಲಾವಿದರು ಇವರು ಅರ್ಪಿಸುವ ಸುರೇಶ್ ಇವರ ನಿರ್ದೇಶನದಲ್ಲಿ ಎಂಚಿನ ನಾಟಕ ನೇಮಳು. ಆರು ಕಷ್ಟ, ಆರು ಕಷ್ಟಡುಲ್ಲೇರೆ. ಆರು ಕಷ್ಟ ಬೊಕ್ಕ ಈರೆ ಪ್ರಾಯದಾರಿಗೆ ದಾಯನ್ನ ಬೋಡು ಜವನಿರು ಮರ್ಲೇರ್ನು ಗೊತ್ತುಂಟು. ಅವಳ ಒಂಜಿ ಮರ್ಲ ದಾಯಿ ಲಡ್ಡು ಮಾರ್ಲ. ಅಟ್ಟಿಜ್ಜಿ ರಡ್ಡು ನಮ್ಮ ಇಯ್ಯೋಡು ಮರ್ಲೆ ಆಯ್ನಿ ಸಂಬಂಧ ಉಂಟ ಸೀದಾ. ಎಂತ ಸಂಬಂಧ ಜನ ಬೈದ್ರ? ದಾಯಿ ಜನ ಬುಡಿದ್ಯತ್ತ. ಕುಡಿದ್ಯ ಹಾ. ಎಂಚಿನ ಹಾಸಿಗೆಗೆ ಎಂಚಿನ ತಲೆಪೂನು ಕೊಡ್ತೀರು ದೇವರು. ಅಣ್ಣ, ಹಾಸಿಗೆ ಎಂಚುಂಡು, ತಲೆ ಮೆಂಚುಂಡು ಮುಖ್ಯತ್ತಣ್ಣ. ಏತ್ ಮೆತ್ತೆನುಂಡು ಐತ ಮೆತ್ತೆ. ಉಳೈ ಏತು ಬರ್ತಿದ್ದೀನಿ. ಎಂತ ಬರ್ತಿದ್ದಿಗೆ ಚೆಪ್ಪದ ಗುರ್ದಿತ್ತು. ಚೆಪ್ಪದ ಕೂರು. ನಾಲ್ಕು ದಿನ ಕುಳ್ಳುದೆ ನಾನು ಪೀತ್ಮಲ್ಲ ಗುರಿಯ. ಸುರೇಶಣ್ಣ. ಕರಿಯತ್ತ ಮರ. ಕರಿಯಣ್ಣ, ಎಂಕೊಂದು ತೆರಿಯಂದೆ ಫೋನ್ ಏಪಲ್ಲ ಜವನಿರು ಜವನ್ದೆಲ್ಲ ದಾನೆಲ್ಲ ಒಂಜಿ ಪ್ರೇಮ ಭಿಕ್ಷಕ್ಕೆ ಇತ್ತನವಿ ಅಂದ. ಆಂಡ ಈತ ದುಂಪಾರಲ್ಲಿ ಆಪ ಜೀವಂಟ ಬುಡೋಡು ಸೀದಾ ಬೋ. ನಮ್ಮ ಹನಿಟ್ಟು ಬರೆತಿಜಿ ನಿನ್ನೆ ಅಂಚಿನಲ್ಪ ಮದಿಮ್ಯಾಯಿನ ಪುಂಜು ಒಂದು ಗೊತ್ತಾಯಿ ಬುಕ್ಕ ಕಣ್ಣು ಜೆರ್ತದ. ಓ, ಖಂಡಿತ ಖಂಡಿತ. ಅಯ್ಯೋ, ಪರನಾರಿಯಣ ಪ್ರಾಯದ ಬನ್ನಿ. ಅತ್ತೆಯ ಬುಕ್ಕರೇನ ಬುಡಿಯದ್ದಿನ ಮನ್ಪನತ್ತ. ಅಂಚಾದ ಬುಕ್ಕರೆನ ಬಿಡಿದಿನ ಮಿತ್ತುವ ಅಂಜೋಕುಳ್ಳ ಕಣ್ಣು ಪಾಡ್ರ. ಯಪ್ಪ, ಬಳ್ಳಿ ದೋಸ, ನರಕ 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 ಪ್ರಾಪ್ತಿರಸ್ತು. ಅಂಚಾಂದ್ ಮದಿಮೈನೆ ಪೊಂಜನಗಲ ಕರಿಮಣಿ ಒಂಜಿ ತೋಜಿಲೆಕ್ಕ ಪಾಡೋಡು. ಆ ಸಪೂರ ದಿನ ಉಳಾಯಿ ಪಾಡೊಂದು ಕೊಂಡ ಜವನರಿಗೆ ಅಂದಾಜಿ ಅಪ್ಪಣ ಓಂಗೋ ಒಂದು ಬರ್ಪ ಬುಕ್ಕ ಬಗ ಬೂರ್ನ ಗೊತ್ತಾಪಣೆ ಒಂದು ಆಯ್ನ. ನಂದ ಕಾರ್ಯಾನೆ ಉಂಟು. ಅಲ್ಪ ಚಿರಾವುಡು ಉಂಡು ಲೈಕ್. ಅವು ಅಲ್ಪ ದಯ ದೀತನೆ ಚೀರವಳು. ಅವ ರಾಜ್ಯರು ಬಂತೀರ. ನಾನೇನು? ಮನೆಯಲ್ಲಿ ಇದ್ದರೆ ಚಿನ್ನ ನನ್ನ ಉಲಾಯಿ ಕುಲ್ಲ ಬಣ್ಣ. ಓ ನಿಕ್ಕ ಚೀಲೋಡಿ ಕೊನದು ಮಣಪುರಂಡ ಮುತ್ತೊಟ್ಟು ದೀತೊಲೆ. ಅಲ್ಪ ದಿಯರ ಸುಲಭಗೆ ಗುಳಿಗಣ ಕೈತ ಕುಲೆನಾಂಡ ಬುಡ್ಪಾಯರ ಅಪ್ಪನಿಗೆ, ಅಲ್ಪ ದಿನ ಬಂಗಾರನ ಬುಡ್ಪಾಯರ ಅಪ್ಪನಿಗೆ. ಒಂದು ಅಂದ ಒಂದ್ ಪರ ತೀರ್ನಂಜಿ ನವರತ್ನದ ಪೋತನತ್ತ. ಮೋಳೆ ಬಕಂಚಿನ. ಅವು ಅವು ನವರತ್ನ ಬೋಲ್ದುಗಳು. ಅವು ದೀತ್ ನಾರು ಬಂಟೆ ಸಮಾಜ ಈಗ ಬಡ್ಡಿ ಹಾಕಿದ. ತಾವು ಕೆಲವು ಬಾತ ಬೋರ್ಡ್ ಹಾಕು. ಇದು ಕೂಡ ದೀಪ ಕೂಡ ಕಟ್ಟೆ ಆಡು ಕರಿಯಣ್ಣ ಒಂಜಿ ತೆರಿಯಂದೆ ತಪ್ಪಾಡು ಬೇಜಾರು ಮಾಡ್ತಾರೆ. ಈರ್ನ ಒಂದು ಮಲ್ಲ. ಬುಕ ಎಣ್ಣ. ನಿನ್ನಲ. ಉಡಾಲತ್ತ. ಉಡಲ್ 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 ಮಲ್ಲ ಉಡಲ್ ಮಲ್ಲ. ಎಣ್ಣ ಉಡಲ್ ಉಡಲ್. ನಿನ್ನ ಉಡಲ್ಗೆ ಮಡಲ್ ತೆಡ್ಡಿಲ್ಲ ಕಣ ಇಡೀ ಹಾಳು ಕಣ ಮರತು ಬಿಡ್ಲಿ. ಹಾಲು ಕೊಣ. ಹಾಲು ಹಾಲು ಕಣ. ಹಾಲು ಕಣ. ಇಂಬೆ ಪಾಪ ಒಂದೇನು ಜಡ್ಡೆ ನರಮನೆ. ಎನ್ನ ಟಾಮಿ. ಟಾಮಿ. ಎಂಚಿನ ಸ್ವಾಮಿ ಮನೆರ. ಸ್ವಾಮಿ ಅವು ಕಂಡನಿ ಆಯ್ತಾ? ಕಂಡನಿ ಮದುವೆ ಆದ ಒಂಜಿ ವರ್ಷ ಮುಟ್ಟ ಮಾತ್ರ ಸ್ವಾಮಿ. ಒಂಜಿ ವರ್ಷ ಕರಿಬೆಟ್ಟಿಗೆ ಟಾಮಿ ಅರೆ ಬಾಳೆ ಬತ್ತೊಂಡಿರಲ್ಲ, ಚೀಲ ಬತ್ತೊಂಡಿರಲ್ಲ. ಬಾಳೆ ಬತ್ತೊಂಡ್ರಲ್ಲ, ಚೀಲ ಬತ್ತೊಂಡ್ರಲ್ಲ ಮಾತ್ರ ಕಂಡ. ಟಾಮಿ ಟಾಮಿ ಅದನ್ನ ಸಮಾಜ ಬೇರೆ. ಎಂಕ ಮದಿಮೆ ಗುಡ್ಸಿದ್ದು. ಅಣ್ಣ ಸಮಾಜ. ಎಂಚಿನ ಸಮಯ ಇಂಚೊಳ್ಳೆ. ಮದ್ಮೆ ಆದ್ 10 ವರ್ಷ ನನ್ನೆಲ್ಲ ಜೋಕುಲು ಆತು ಜಿಂಬೇಲೆ. ನಿಕ್ಕೆ ಸೋಯೇ ಜಯನಿಕ್ ಬುಕ್ ಒಂಜಿ ಅಂಜ ಎಡ ಎಂಕ್ ಮದ್ಮೆ ಆತದ 10 ವರ್ಷ ಅಂದ್ರೆ ಕಂಡಾನಿ ಸಮ ಇಜ್ಜಿ ಜೋಕುಲು ಇಜ್ಜಿದ್ ಅನ್ಪುನ. ಪನೊಲಿ. ಎಂಚ? ಒಲ್ಲ ಉಪಕಾರ ಮಲ್ಪುವೆರ್ನ. ಎಂಚ? ಎಂಚಿನ ಉಪಕಾರ? ಪಂಡ ಇತ್ತ ಎಡ್ಡೆ ಗೊತ್ತಿತ್ತೆರ್ನ ಪಂಡಿಚರ್ನ ಡೈಲಿ ತಗೋಪುಂಡ. ಆತನ ಒಂಜಿ ಎಡ್ಡೆ ಕ್ಷೇತ್ರಕ್ಕೂ ಪರಕ್ಕೆ ಮನ್ಪುಡ. ಹಾ, ಹಾ. ಅಂಚ ಮತ್ತೊಂಜಿ ಉಪಕಾರ ನಮ್ಮ ಬೋರಿಯ ಗೊತ್ತು ಜನ ಬೊಕ್ಕೊರಿ ಬನ್ನಡು. ಹಾ, ಹಾ. ಎನ್ನ ಎಂಕ್ ಗೊತ್ತಿತ್ತು ನನಗೆ ಉಬಾರ್ ಒಂಜಿ ಪಂಡಿತರು. ಉಬ್ಬರ್. ಉಬ್ಬರಟಿ. ಹಾ, ಹಾ. ಮರ್ದು ಬರ್ತಾರೆ. ಐಟ್ ಜನನ ನಿಗಂಟೆ. ಅತ್ತನ ಮರಣ ಖಂಡಿತ. ಅವು ಅಲ್ಪನೆ ಚಟ ಮಾಡಿ ಅಲ್ಪ. ಅಣ್ಣ ಇತ್ತ ಮಾತ ಪಂಡಿತರು ಮರ್ತು ಪೂಜೆ ಮಾತ ಬೋರ್ಡ್ ನಿದ್ದಿಗೆ ಜೋಕ್ಲ ಓಡಂಡ ಮಧ್ಯರಾತ್ರಿ ಇಡ್ಬೋದು ಕೊತ್ಮೀರಿ ಸೊಪ್ಪು ಕೊಣತು ತಿಂದಿನ 7 ತಿಂಗಳೊಂಜಿ 3 ತಿಂಗಳೊಂಜಿ ಎರಡು ಎರಡು ಜೋಕ್ಲ ಹಾಪನಿಗೆ. ಏರು ಬನ್ನಿ. ಅವು ಬಣ್ಣಾರು ಯಾರನ್ನು ಗೊತ್ತು, ಕಣ್ಣು ಮಾತ್ರ ತೋಜಿದ್ರು ಮುಸ್ಕೊಡೊಂದು ಇತ್ತು. ಎಂಚ ಉಂಡೆ? ಆರು ಬಣ್ಣಿ ನನ್ನ ಗಂಡ ಮೊನ್ನೆ ರಾತ್ರಿ ಕೊತ್ಮೀರಿ ಸೊಪ್ಪು ತರಲಿಕ್ಕೆ ಹೋದದ್ದು ಅಲ್ಲಿಂದಲೇ ತುಂಬಿದ್ದು. ಕೋತಿಮೀರಿ ಎತ್ತವು ಕೊತ್ತಂಬರಿ. ಕೊತ್ತಂಬರಿ ಎತ್ತು ಕೋತ್ಮೀರಿ ಯಾರು ಬನ್ನಿ ಆಚರಿಕಲ ರೆಡ್ ರೆಡ್ ಅನ್ನದ ಮುಲ್ಪ ಒಂಜಿ ಅಲ್ಲ ಒಂದು. ಇತ್ತೆ ಮಧ್ಯರಾತ್ರಿಗೆ ಕೋತುಮೀರಿ ಸೊಪ್ಪು ಕೊಣವಡನಿಯರೇ. ಕಂಡಾನಿ ಬೋದು. ಅಂಚನ ಜೋಕ್ಲಾವು. ಅವೆಂಚಿ? ನೆರೆಕರ ಎಡ್ಡೆ ಬೋಡು. ನೀರಕರ. ಎಂಕ್ ಮೂಲಿಟೆ ತನ್ನ ಕಂತುಲೆ ಕಾಣೆ. ಕಂತಂದ್ರೆ ಅವು ತಿಪ್ಪಿ. ದೆಪ್ಪಿ ಕಂತುಂಡ ದೆಪ್ಪಿ ದೆಪ್ಪಿ ಅವ. ಕೊಚ್ಚ ಪಾಡಿ. ಅಯ್ಯೋ ನಿನ್ನೊಂಜಿ ಸುರ್ಪನೆ ಮಾರಾಯ್ತಿ, ನಂಗೊಂಜಿ ಏಸನೆ ನಿನ್ನ ನಿಂಚೊಂಜಿ ಏಸ ಅನ್ಕೋ ಲಂಗರ ಅವಕ್ಕೆ ಮಾಡೋದು ಅಪ್ಪೆನ ಏಸ ಎಲ್ಲೆಲ್ಲಿ ಜೋಕುಲು ಇಂಚಿನ ಬಾಡಂತ ತಿರುಗುಣ ಕಡಿಮೆ. ನಾಲ್ಕು ಜೋಕುನ ಅಪ್ಪೆಲ್ಲ ಇಂಚ ಏಸ ಕಟ್ಟಂತಿರು. ಒಂದ ಇಲ್ಲ ಒಂದು ಮೋನಿ ದಕ್ಕನ ಗೊತ್ತಾಗ ಮೇಕಪ್ ಏತುಂಡು. ಮೈ ಕಪ್ಪಿ ಏತು. ಮೈ ಕಪ್ ಏತುಂಡು. ಕೆಲವು ಪುಂಜನಕ್ಕೂ ಗೊತ್ತುಂಡ ಓಡೆಲ್ಲ ಪಿದರ್ನ ಬೂರ್ನಾಸಲ ಟಾಪಿಲ ಬತ್ತೊಂದು ಅಂತ. ಮೋನಿದ ಗುರಿ ಮತ್ತೆ ನಿಗೇತಾ ಹೆಂಗ್ ಅನ್ಪತ್ತೆ ನಿನ್ನೆ ಸತ್ತ. ನಿನ್ನ ಸರಿ ಉಂಡು. ಸರಿ ಇತ್ತೆ ನಿಗೆ ಬಲ್ತದ ಪೂಜಾ ಜೀವನ್ ಬರ್ನೆ. ಬಲ್ತಂಡದಾನೆ ಕಪ್ಪಂಡದಾನೆ ಅಮ್ಮೆ ತಯಾನೆ. ಅಮ್ಮೆ ಕಪ್ಪದ ಜೀವನ್ ಬರಡು ಎಲ್ಲೇ ಬಾಳೆ ಆಯ್ನಿ. ಹೆಚ್ಚಿನ ಆತಮಲ್ಲ ಜವನಿಯೇ ಆಯ ಕೂಡ ಎಲ್ಲೇ ಬಲೆ. ಅವೆಲ್ಲ ಕೇಂದ್ರ ಮನ್ಕ ಮದ್ಮೆ ತುಂಬು ಬಿಟ್ಟುದು ನಂಗೆ. ಅಂಚ ಆಪುಡವು. ಆಪುಜಿ ಆಪುಜಿ. ಆಪುಜಿ. ಎನ್ನ ಕಪ್ಪು ದೇಶ ಮಾತ್ರ. ಎನ್ನ ಸರಿ ಉಂಡು. ಕಪ್ಪು ದೇಶ ಮಾತ್ರ ಮಗ. ಬಾತಿ ಅಪ್ಪ ಯಾಂದೆಪ್ಪೆ. ಮಲದಿಂದ ಪನೋಡ ಉಂತುದಿಂದ ಪನೋಡ. ಉಂತುದಿ ಅಪ್ಪೆನ ಉಂತುದಿಂದಲೇ ಪೊಣ್ಣೆ. ಬೊಕ? ಇನ್ನ ಎಂಚಿನ ಒಂದು. ಎನ್ನ ನಿನ್ನ ಅಪ್ಪೆ? ಆ ಅಪ್ಪೆ ಅಂಡ ಎಂಚ ಎಂಚಿನವು? ಇತ್ತೆ ನಮೂನೆ ಇಪ್ಪುಂಡು. ನಮೂನೆ ಇಪ್ಪುಂಡು. ನಿಕ್ಲ್ ನಿಕ್ಲ್ the ಎಂಚಿನ ನಿಕ್ಲ್? ಎಂಚಿನ ಅಂಡ ಅಂಪಿ ಅಯ್ಯೋ ಸರಿ ಹೆಸರು ಅಂತ. ನಿಕ್ಲ್ ಮದಿಮೆ ಅಂತಾರೆ ವಿದಾಟ ಅತಿ ಎಂಕ ಸಾವು ಅಂತಾರೆ ವಿದಾಟ. ಮತ್ತೆ ಎಂತ ಕಂಡನಿ? ಹೇ ಹೇ ಕೇಳ ಹಾಡ. ನಿಕ್ಲ್ ನಿಕ್ಲ್ ಲಡಾಯಿ ಅಂತಾರೆ ನೋಡಿ. ಇಲ್ಲ ಸಮಾಧಾನ ನಿಕ್ಲೆ ಪಣವು ಬೋಡಿತ್ತು ಅಂತ ಕೊಡ್ತೆ. ಎನ್ನ ಒಂಜಿ ಮದಿಮೆ ಅಂಡ. ನಮ್ಗೆ ನಿಕ್ ಬಡದೇನು ಗೊತ್ತಾ? ನೀ ಸೀರಿಯಸ್ ಇದ್ದೀನಿ ಸೀರಿಯಸ್ ಮತ್ತೆ ಸಮಾಟ ಆಗಿ ದೇಪ ದುಮ್ಮು ಅಂತ ಒಂದಿದ್ದೀನಿ ಅವರ ನಾಗ ತಂಬಿ ರಾತ್ರಿ ಬರೋ ಆಗತ್ತಿಂದ ಇತ್ತ ನಿಕ್ಕ ಅಪ್ಪೆ ಅದೇನು ಉಳ್ಳೆ. ಎನ್ನ ರಮೇಶ್ ರಮೇಶ್ ಒಲ್ಪದ. ಊರು ಬಂಟ್ವಾಳ. ಮುಲ್ಪದಾನಲ್ಲಿ ತಿರುಗಾಟ. ಕಾಲೇಜ್ ಇಂಚೆನೆ ಅಂಚಿಗೊರ ಇಂಚಿಗೊರ. ಆತ ಬೇಲೆದಾಯ್ತಾ ರಮೇಶ್ ಅದು? ಬೇಲೆ ಕಾಲೇಜ್ ಮಧ್ಯರಾತ್ರಿ 12 ಗಂಟೆಗೆ ಬುರ್ಪಾವನು. ಏರೆಗ್ ಬತ್ತನೇನು? ಮುಲ್ಪ ಏರಕ್ಕೆ ಸಂಬಂಧ ಆಗ ದಾನವಡಿ. ಅಮ್ಮೆ. ಆಯನ ಅಮ್ಮೆ ಮಗಳ ಇಡಲ್ಲ ಹಾ ನನಗೆ ಮಿತಿ ಅಮ್ಮೆ. ಮತ್ತೆ ಇಂಚಿನ ಅವಸ್ಥೆ ತಿಳಿಸಿ. ಪಣವು ಕೊರ್ಬೆ ಅಂತೀರಾ? ಏತು? 5,000. 5,000ಕ್ಕೂ ಒಂಜಿ ಅಮ್ಮೆ. ಖಾಲಿ ಗುಳಿಗ ರಮೇಶ್ ಅನ್ನ ಅಮ್ಮ ಅಮ್ಮಗ 5,000 ಒಂಜಿ ಏಸು. ಯಾನು 15,000 ಕೊರ್ಬೆ ನಿಕ್ಕೆ ಹಾ. ಇದೇಗ ಅಮ್ಮೆ ಅವಡ? ಎಂಕ ಅಮ್ಮೆ ಬನಯ ಈ ಬೆಂದಿನಕ್ಕೆ ಪಡಿ ಕೊರ್ಬೆ ಅಂದ ಬಟ್ನ 15,000. ಏನು ಪರ್ಣ? ನಿಕ್ಕೆ ಬೆಂದಿನಕ್ಕೆ ಸಂಬಳ ಹಾ ಓ ನಡಬು ರಮೇಶ್ ಎತ್ತ ಬಂಟ್ವಾಳ ಈಡೆಗೆ ಮುಲ್ಪಡ್ದು ಬಂಟ್ವಾಳಗೆ ತಿರ್ಗಾಟ. ಪತ್ತೊಂದಿನ ಬುಡ್ಪಾವನ ತಾ. ರಾತ್ರಿ ಪತ್ತಿರಾಟಕ್ಕೆ ಓ ಬಂದು ಸೇರಿದ ನಮ್ಮೆಲ್ಲ ಪ್ರೀತಿಯ ಕಲಾಭಿಮಾನಿಗಳಲ್ಲಿ ವಿನಂತಿ. ಈ ವರ್ಷ ವಿಶ್ವಸುಂದರಿ ಸ್ಪರ್ಧೆಯಲ್ಲಿ ನಮ್ಮ ಕೋಡ ಪದವಿನ ಮರ್ಲಿದಿ ಕೋಮಲಾಂಗಿಯವರು ತೃತೀಯ ಬಹುಮಾನಕ್ಕೆ ಆಯ್ಕೆಯಾಗಿದ್ದಾರೆ ಎಂದು ತಿಳಿಸಲು ವಿಷಾದಿಸುತ್ತೇವೆ. ಮರ್ಲ ವಿಷ ಕುಡಿತೇವೆ. ವಿಷಾದಿಸುತ್ತೆ ಅನ್ನೋ ಈ ಹಾಲು ಸೈತನ ಕಾಗದವರು ಒಂದು ಸೈತ್ರವಲ್ಲ ಒಂದು ಸತ್ಯ ಸತ್ಯವ ನೋಡು ನೆಚ್ಚಿನ ಅವು ಒಂದು ಸುಂಕ ವಸೂಲಿ ಕೇಂದ್ರದ್ದು ಕಣತ್ತೀನಿ. ಯಾ ಆಣ ಬಣ್ಣ ರಡ್ಲಾಕ್ತು ಒಕ್ಕ ಯಾವನೇ ಕೇಳ್ವೆ ನಿನ್ನ ಬುಧರಂಜ ಎನ್ನ ಬುಧರ್ ಮಾಲಾಶ್ರೀ. ಅಯ್ಯೋ. ಎಂತ? ಮಲಾಶ್ರೀ. ಮಲಾಶ್ರೀ ಅಂದೇ ಮಾಬಲ ಮಲಾಶ್ರೀಗೆ ಕುಷ್ಠರೋಗ ಶುರುವಾಯಿನೇ ಪೋಯ. ಅವನ್ನ ಮೂಂಜಿ ತಿಂಗಳು ಮಾತ್ರ ಅಲ್ಲ ಇಲ್ಲದೊಳ ಇಗುಳ್ಳ ಇರುತ್ತೆ. ಮಾಲಾಶ್ರೀಗೆ ಮಾನಸಿಕ ಆಯ್ನಾಗೆ ಕಾರ್ಯಕ್ರಮ ಇಜ್ಜಿ. ಮಾಲಾಶ್ರೀನಿ ಮಾಲಾಶ್ರೀಯಿಂದ ಲೆಪ್ಪ ಇರೋದಲ್ಲ ಕೊಂಡಾಡುವಿನಿ. ಪುಲ್ಯಕಾಂಡೆ ಮಲ ಮಲ ನನ್ಪಿರ್ ಮಾತ. ಮುಖ ಪೋಡು ಮಾಲಾ ಅಂದ್ರೆ ಕುಜಾವದಲ್ಲ ಎದುರು ಬರ್ತದ. ಅವು ಪಿರವ್ರದ್ದು ಷಂಡ ಮಾರುತ ಬತ್ತಿನ ಅಂತ ಎದುರು ಬತ್ತೀನಿ. ಎಂಚಿನ ಮಾರುತ? ಪಿರವ್ರದ್ದು ಷಂಡ ಮಾರುತ. ಎಸ್ ನಿನ್ನ ಎಂಚಿನ ಬಗ್ಗೆ. ಅವು ಚಂಡಮಾರುತದ ನೆಗ್ಗಿ ಚಂಡಮಾರುತ. ಒಂದು ಅಪ್ಪಗ ಎದುರಿರ್ತು ಚಂಡ ಮಾರುತ ಬತ್ತನ. ಪಿರವ್ದಂಗುದು. ಪೂರ ಬಿರವುದು. ಮುಳು ಏರ್ಲಿಕ್ಕೆ ಸಂಬಂಧ ಹಾಗೆ ಹೊಡಿ. ಆಯಾಗ ಅಫ್ಫೆ ಎಫ್ಫೆ ಅಫ್ಫೆ ಅಪ್ಪೆ ಏರ್ ನೋಡ್ತಾ ಇದೆ. ಇದು ತಾತೆ ಗೋಕರ್ಣ ಗೋಕರ್ಣ ಇದೆ. ಅಮ್ಮೆಂತೀರಿ ಕುಶಾಲಿ. ನಿಕ್ ಉಬಾರ್ಗೆ ಇವತ್ತು ಅಲ್ಪ ಕಡಬದಕ್ಲಿ ಹಾಲು ಮಾಡ್ದೇರ್ಗೆ. ಅವು ಕೊಡಬದವುದಗಳಿಗೆ. ಸತ್ಯ ಈ ಮಂಡೇಲಿ ಓಲೋತು ಏನ ನೆನಪೇಂಕು. ಓ ದೇವರ ಅಣ್ಣ ಇದೆ ಗೊತ್ತಾಯ್ತಾ? ಆಯ್ ಮರ್ಲಿ ಎಂಬರ ಮರ್ಲಿ ಮಾತೇಸಿ. ಮಾದೇಶನ ತಾಯ ಮಾದೇಶನಕ್ಕೆ ನಾನಡಿಯ ನಂಚ ಮುಟ್ಟೊಡ್ಚಿ ಮುಟ್ಟಿನ ಕುಂತಾರ ತರಮಟ ಹೇಳಲಾರದ ವೇದನೆ. ಅಯ್ಯೋ ನಿನ್ನ ಮಲೇರಿಯಾ ಜ್ವರ ಎಜಿಲ್ಲ ವಯ್ಯಾರಿ ಅಂದ ಬಿಚ್ಚದು ಕೊಡ್ತೆ ಗೊತ್ತಲ್ಲ. ವಯ್ಯಾರ ಅಂದ ದೇವರನೇ. ನಮನೆದ ಮತ್ತೊಂಡಿಯ ಈ ಕುಂಡವರಿ ತನಕ. ಹೌದಾಯ್ತು. ಅವು ಒಂದು ನಿಕ್ ವಾಸೆ ಜನ ಅವು ಲಿಕ್ಕದ ಬಾವಾ. ಅಯ್ಯೋ ದೇವ್ರಿ ಯಾನ ಇಂಚ ಮಾರ ಇದು ಏನತ್ತಿ ಅರಲ್ಲಿತ್ತೀನಿ ಬಾವಿ. ಏಯ್ ಕೆಂಪುಗದಿ ಬಿದ್ದೆ ಎಂಬೆಡೆ ಚಲ್ಪಟ್ ಬಾವಡೆ ಚುರ್ಪಾತಿರುದ ಚಲ್ಪಟ್ ಬಾವಡೆ ಪಾತೆರು ಪಾತೆರು ಎಂಬ್ಯಾ ದಾಯ್ತಾನ ಗೊತ್ತಾಂಡ ಬಲಂಬೆ ಒಯ್ಪು ಬಲ ನಿನ್ನ ತಿಪ್ಪಿನ ಸಾವಣ ಮಾಮಲ ದೆಕ್ಕಪುರ ಏನು ಕಾರಣ? ಈ ಜನ ಕುದ್ದಿದ ಜನ ಇತ್ತಿನ ನಾಟಕ ಬುರಮಲ್ ತೊಂದುಂಡು ಮದುವೆ ಬಡತು ನಮ್ಮ ಅರಸುಲೇನು ಮಂಗ್ಯಾನ ಪೂರಣ್ಣ ಜಾಗ್ರತೆ ಆಗ್ಲಿ. ಲಿಕ್ಕೆಂಚಿನ ಮೇಲೆ ಮುಳು ಎಂಕೊಂದು ಅಂಗಿ ಬದಲ್ತಾರ. ಓ ಯಾರು ವಿಚಾರಣೆ ಆಗ್ತದೆ. ನಮ್ಮ ಚಾನೆಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನ ಗೆಲ್ಗೆ.